Hey guys, welcome back to my channel. ಏರು ಪೂರ ಎನ್ನ channel first time ತೂಪರ subscribe ಮಲ್ಪುನಿ, ಅಂಚನೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಬೊಕ್ಕ ಕಮೆಂಟ್ ಮನ್ಪ್ಲೆ. ಇನಿ ಒಂಜಿ ಕಂಟೆಂಟ್ ಉಂಡು, ಅಂಚ ಹಿಡ್ದಾರ ಯಾನ್ ಇನಿ ಬೈದೆ ನಿಕ್ಲ್ನ ಎದುರು ಪಂಡ ಮಸ್ತ್ ದಿನ ಎಂಕ್ಲ ವ್ರತ ಉಲ್ಲ. ದಾದ ಕಂಟೆಂಟ್ ಪಂಡ, ಎನ್ನ ಹಸ್ಬೆಂಡ್ ಬೊಕ್ಕ ಜೋಕುಲು ಎನ್ನ ರಡ್ಡ್ ಬೊಕ್ಕ ಅತ್ತಿಗೆ, ಅತ್ತಿಗೆನ ಮಗೆ, ಅಂಚ ಮಾತ ಬೊಕ್ಕ ಎನ್ನ ಅಮ್ಮ ಮಾತ ಶಬರಿಮಲೆಕ್ ಪೋಪುನಿ. ಅಂಚಾತ್ ಇನಿ ಮಾಲೆ ಪಾಡ್ರೆ ಪೋತೆರ್ ಮಹಾಲಿಂಗೇಶ್ವರ ದೇವಸ್ಥಾನಡ್. ಅಂಚ ಮಾಲೆ ಪಾಡ್ದಾನಿಗೆ ಅಂಚ ಕಾಲ್ ಬತ್ತುಂಡು. ಅಕ್ಲು ಬರ್ಪುನೈಕ್ ದುಂಬು ಎನ್ನ ಇಲ್ಲು ಒರೆಸೋದು, ಕಿಚನ್ ಮಾತ ಕ್ಲೀನ್ ಮಂತದು ಮಾತ ಆಂಡ್. ಸೊ ಐತೊಟ್ಟುಗು ಇಲ್ಲು ಇಲ್ಲದ ಬೇಲೆದಕ್ಲ ಉಲ್ಲೆರ್ ಅತ್ತಿಗೆನ. ಅಂಚ ಅಕ್ಲೆಗ್ ಬಂದ ಉಂಡು, ಅಂಚ ದಾಲ ಮನ್ಪೊಡು ಅಕ್ಲೆಗ್, ಬಣಲೆಡ್ ಮೈಪುನ ದಾಲ ಮಲ್ಪೊಡು ಅಡ್ಯ. ಸೊ ಈ ವಿಡಿಯೋನು ಫಸ್ಟ್ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ, ಇಂಚನೆ ಸಪೋರ್ಟ್ ಕೊರ್ಲೆ. ಒಂದು ಕೋಡೆದ ನೀರು ದೋಸೆದ ಬಂದ ಫ್ರಿಜ್ ಇತ್ತುಂಡು. ಇನಿ ಅಕ್ಲೆಗ್ ಬೇಲೆದಕ್ಲೆಗ್ ಗೆಂಡದಡ್ಡೆ ಮಲ್ಪುಕ ಅಂದ್ ನೀರುಳ್ಳಿ ಮಾತ ಕಟ್ ಮಂತದು ಇತ್ತೆ ರೆಡಿ ಮಲ್ತದು ದೀತೆ. ಅಂಚ ಐನನ ಮಿಕ್ಸ್ ಮಲ್ತದು ಬಾಣಲೆಡ್ ಮೈಪುನು. ಕಿನ್ನಿ ಸ್ವಾಮಿ ಬತ್ತೇರಿ, ಕಿನ್ನಿ ಸ್ವಾಮಿ, ಕಿನ್ನಿ ಸ್ವಾಮಿ ಎತ್ತೀರಿ ಕಾ. ಏ ಬಲಟಾ ಮಿಂಚಿ ಪ ಪ. ಏತಂಟೆ ಗತ್ತಿಗೆ ಮಾಲಾಡ್ನೆ? ಹ್ಞೂ, ಅತ್ತಿಗೆ ಪಾಡ್ತೀನಿ. ಆದಿಸ್ವಾಮಿ ಹತ್ತಿಜೀರ, ಆದಿಸ್ವಾಮಿ ಹತ್ತಿಜೀರ ಪಾಡಿಜರ. ದತ್ತು ಸ್ವಾಮಿ ಬಲೆ ಚೂರು ಚೇಚಿಲೆ. ಓ ದಾಯ ಬೇಜಾರ ದತ್ತು? ಹ್ಞೂ, ಪುಚ್ಚೆ ಬರು, ಪುಚ್ಚೆ ಬರು. ಉಳ್ಳೇರು ಉಳ್ಳೇರು ಜೆತ್ತುದೇರು ಪುಚ್ಚೆ ಬರು ಅವಿ. ಹಾಂ ದತ್ತು. ಬರು ಅತ್ತಣ್ಣ, ಬರು ಬಡಣ ಬರು. ಸ್ಮೈಲ್ ತುಕ. ಸ್ವಾಮಿದ ಅಣಸ್ಪುರಾಣು ಗೈಸ್. ಎಂಕ್ಲೆಗಿನಿ ಮಧ್ಯಾಹ್ನ ವೈಟ್ ರೈಸ್ ಬೊಕ್ಕ ಟೊಮೆಟೊ ಸಾರು, ಮಣುಳಿ ಪಲ್ಯ ಬೊಕ್ಕ ಕುಕ್ಕು ಚಟ್ನಿ ಇತ್ತು ಮಲ್ತೇರು ಅತ್ತಿಗೆ. ನನ್ನ ಅಕ್ಲೆ ವ್ರತಟ್ಟು ಬ್ಲೇರತ್, ಅಂಚ ಅದು ಅಕ್ಲೆ ಅಡಿಗೆ ಮಲ್ಪೊಡು. ಬೊಕ್ಕ ಬೊಲ್ಪುಗು ಅಕ್ಲು ಹೋಟೆಲ್ ಇಡ್ದೆ ಒಣಸ್ ಮಲ್ತೇರಿಗೆ. ಅವತ್ತು ತಿಂಡಿ ತಿಂದೇರಿಗೆ, ಚಾಯ ಬೊಲ್ಪುದ ಪಲಾರ. ಪುಚ್ಚೆ ತೋಜುಜಿ ಎಂಕಲ್ನ ಮಂಗುಳ ಮಂಗುನ ಕಿನ್ನಿಲ. ನಿಕ್ಲೆಗೆ ತೋಜಾವಡು ನೆನ್ಪುನೆ ಮಂಗುನ ಕಿನ್ನಿಲೇನು ಪೂರ ಮೂಜಿ ಕಿನ್ನಿ ಇಡ್ದುಂಡು ಮಂಗು. ಅಂಚ ಇತ್ತೆ ಕಂಟೆಂಟ್ ಇಪ್ಪುನಗ ಪುಚ್ಚೆ ಇಜ್ಜಿ. ತೂಕ ಬತ್ತನ ಮಿನಿ ಮಲ್ಪೆ ತೋಜಾವೆ ನಿಕ್ಲೆಗೆ. ನಾನು ಶಾರ್ಟ್ಸ್ ಪಾಡ್ದಿಪ್ಪೆ ಇಟ್ಟು ಐಟ್ ಬಸ್ ವೀಡಿಯೋ ಪಾಡ್ತೇನೆ ಕೆಲವು ಪುಚ್ಚೆದ ಪೂರ. ನಾನು ನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆ ಗೈಸ್. ಸ್ವಾಮಿ ಸ್ವಾಮಿ. ಆರುಷ್ ಸ್ವಾಮಿ, ದತ್ತು ಸ್ವಾಮಿ ಬರ್ಪಾರೆ. ಆರು ಬಾರಿ ಬೇಜಾರಡುಲ್ಲೇರು. ಪುಚ್ಚೆ ಇಜ್ಜಿಗೆ ಪುಚ್ಚೆ ಲಾ ತಿರ್ತು ಪರ ಇಲ್ಲ ತೂದ ಬರ್ಪ ಪುಚ್ಚೆ ಉಂಡಾಂದು. ಬತ್ತಿರ್ಪಿ ದಡೀರ್ ಚೂರು ನಾಡಿಯರ. ಎಂಕಲ ಮಸ್ತ್ ಸಮಯ ಆಂಡ್ ವ್ರತ ಇತ್ತ. ಅಂಚಾದಿನಿ ಮಾರ್ನಿಂಗ್ ಅಕ್ಲು ಮಾಲೆ ಪಾಡಿಯರು. ಹಸ್ಬೆಂಡ್ ಬೊಕ್ಕ ಜೋಕ್ಲು ಬೊಕ್ಕ ಅತ್ತಿಗೆ ಪಾಡಿಯರು, ಮಲ್ಲ ಅತ್ತಿಗೆ. ಬೊಲ್ಪುಗ್ ಪೋತೀರ್ ಅಕ್ಲು, ಒಂಜಿ ಐನ್ ಐನರ ಏನಾಗ ಪೋತೀರ್ ಮಹಾಲಿಂಗೇಶ್ವರ ದೇವಸ್ಥಾನ. ಅಂಚ ಮೂಜಿ ಗಂಟೆಗೆ ಆಯನ ಗಂಟೆ, ಮೂಜಿ ಗಂಟೆ ಆಯ ಲಕ್ಕಿನಿ. ಮೂಜಿ ಗಂಟೆಗೆ ಗೆನಿಕಲ್ದ ಪಣೊಂದುಲ್ಲೆ ಗೈಸ್. ತೂಲೆ ಎಂಕ್ಲ ಪರ ಇಲ್ಲ ಬತ್ತ. ಪುಚ್ಚೆ ತೋಜುಜಿ ಎಂಕ್ಲೇನ ಇನಿ ಬೊಲ್ಪುಡ್ದುಕ್ಕ ತೋಜುಜಿ. ಕೋಡೆ ನೈಟ್ ಇತ್ತುಂಡು ಎಂಕ್ಲೆ. First first room ಇತ್ತ ಪುಚ್ಚೆಲು, ರೂಮಿಗೆ ಪೂರ ಬರೊಂದಿತ್ತ. ಬೊಕ್ಕ ರೂಮಿಗೆ ಪೊಗ್ಗೆರೆ ಬುಡ್ಜ, ಹಾಲುಡೆ ಇಪ್ಪಾಡು ಬಂದದ್ದು. ಹಾಲ್ ಇತ್ತ ಜೆತ್ತೊಂದು ಬತ್ತೊಂದು ಬೊಕ್ಕ ಬಿದೈ ಸ್ಟೋರ್ ರೂಮ್ ಪಾಡು ನೆಂತೀನಿ. ಫಸ್ಟ್ ಕಿನ್ನಿ ತೀರ್ತನೆ ಅವು ಮಂಗು ಸ್ಟೋರ್ ರೂಮ್ ಉಡು ಪಿದೈದ ಅಂಡ ಇಲ್ಲದ ಪಿದೈ ಒಂಜಿ ರೂಮ್ ಉಂಡು ಐಟ್ ಅಂಡ ಕಂಟೆ ಬತ್ತೊಂಜಿ ಹುಚ್ಚು ತರೆ ಕಡ್ತನೆ ದುಃಖಂಕ್ಲ ಕಿನ್ನಿಲೇನು ಲೈಕೊಂಡ. ಇನಿ ಜೋಕುಲು ಪಾಪ ದೇವಸ್ಥಾನದ ಮಾಲೆ ಪಾಡ್ತು ಬನ್ನ ಪುಚ್ಚೆ ಇಜ್ಜಿ, ಪುಚ್ಚೆದ ಕಿನ್ನಿಲ ಇಜ್ಜಿ, ಅಪ್ಪೆಲ ಇಜ್ಜಿ, ಮೂಜಿ ಜೋಕುಲ ಇಜ್ಜಿ. ಅಂಚ ಪರ ಇಲ್ಲ ಬತ್ತೀನಿ. ಅಂಕಲ್ನ ನಾಯಿ ಒಂದು ಬ್ಯಾಂಗ್ಳೂರ್ ಹೊಡ್ದು ಅಣ್ಣೆ ಕೊಂತೀನಿ ಈ ನಾಯಿನ ಅಗಲ ಫ್ಯಾಕ್ಟ್ರಿ ಹಿಡ್ದು. ಅಂಚ ಇತ್ತೆ ದಾಲ ಇಜ್ಜಿ, ತುಂಬಾ ಎಡ್ಡೆ ಇತ್ತೆ ಕೊಂತಣ್ಣಗ ಗೈಸ್. ಇತ್ತೆ ದಾಲ ಎಡ್ಡೆ ಇಜ್ಜಿ. ಒಣಸು ಪೂರ ಆಂಡ್ ಎಂಕಲ್ನ ಸ್ವಾಮಿಗಳು ಫಸ್ಟ್ ಮಂತೇರು ಒಣಸು ಮೂಲನ್ನ ಪಾಡ್ತುಂಡ ಬದುಕುತ್ವ ಬದುಕುತ್ವ ಮೂಲೆ ಬತ್ತುದು ಗಂಟೆ ಮೂಲೆ ಉಂಟು ಮೂಲೆಪ್ಪ. ಮುಲ್ತೆ ಪೋಯ ಇಪ್ಪಂತಿತ್ತು ನಮ್ಮ ಕ್ವೀನ್ ಅಂತು ಅದ ಮಕ್ಳಿಗೆ ಪಾಪ ಬೇಜಾರಾಪುಂಡು. ದತ್ತುಗು ಜಾಸ್ತಿ, ದತ್ತು ಸ್ವಾಮಿಗೂ ಮಸ್ತ್ ಬೇಜಾರಾಂಡು. ಕಿನ್ನಿಲಿ ಇಜ್ಜಂದು ಭಾರಿ ಶೋಕ ಒಂದು ಇತ್ತನು. ಗೊಬ್ಬ ಪೂರ ಗೊಬ್ಬುಣೆ ಪಂಡ ತೂವೊಡು ಒಟ್ಟಿಗೆ ಗೊಬ್ಬುಣಿ. ಎಂಕಲ ಪರ ಇಲ್ಲ ಇಲ್ಲಲ್ಲಿ ತೆಜ್ಜಿ ಒಕ್ಕಿಲು. ಎಂಕಲ ಬೇಜಾರಾಪುಂಡು ಬೊಚ್ಚೆ ಇಜ್ಜಿಂದು ಮನಸ್ಸುಡು ಬೇಜಾರ ಉಂಡು. ಅಂಡ ಪನ್ಪುಣಿ ನಮ್ಮ ಇನ್ನು ಬೊಕ್ಕ ಬುಡಿಯರೆ ಬಲ್ಲಿ ಓಲುಲ್ಲ ಕುಚ್ಚೆಲೇನು ಸಾಂಕದ ಕಿನ್ನಿಲೇನು ಪೂರ ಬೇಜಾರಾಪುಂಡು. ಐತ ಪರಿಸ್ಥಿತಿ ಪೂರ ಮೊರನೆಂಜಿ ಇಂಚಿಪ್ಪ ಯಾನ್ ಇನ್ಸ್ಟಾಡ್ ತೂತೆ, ಏರೋ ಒಂಜಿ ಪುಚ್ಚೆದ ಕಿನ್ನಿನ ಓಲು ರೋಡ್ ಸೈಡ್ ಬುಡ್ತುನಿಗೆ. ಐನು ತೂದು ಪಾಪ ಏರೋ ಸಾದಿ ಪೋಪುನಕ್ಲು ತುಯ್ಯರೇನು ದೆತ್ತೊಂದು ಇಲ್ಲ ಕೊಂಡೈರಿಗೆ ಅಕ್ಲು ಸಾಂಕ್ಯರೆ ಪುಜ್ಜೆ ಕಿನ್ನಿ ಅತ್ತು. ಅಪಗ ಇಟ್ಟೆ ಪಣ್ಣಗನೆ ಇಂಕ್ ಬೇಜಾರಾತನು ಪುಚ್ಚೆದ ಕಿನ್ನಿದ ವಿಷಯಡ್. ಇತ್ತೆ ನಮ್ಮಲ್ಲಾತೆ ನಿಕ್ಲೆ ನಮ್ಮಲ್ಲಾತೆ ಇರಾಂಡೈತೆ ನಮ್ಮಲ್ಲಾತೆ ಬುಡ್ದು ಪೊಂಜಿ ಒಲಾಂಡ ಬುಡ್ದು ಪೋಂಡ ನಮಕೆಂಚ ವಂಚನೆತ ಅವಾಗ್ಲ ಅಂದ್ ಚಂದ ಅನ್ಪುಂಡು. ಕಕ್ಕ ಅಪ್ಪೆ ಕೊಂಡವಾದ ಆಯ್ತ ಗೊತ್ತುಜಿ ತುಚ್ಚಿದ ಮಿನಿ ನಾಯಿತ ಬೊಡಿಗೆ ಪೂಲ ಗೊತ್ತುಜಿ ದಾಯ್ತ ಆತ ಮುಂದೆ ಗೊತ್ತುಜಿ ಗೈಸ್. ಎಂಕ್ಲೆ ಪೋಡಿತದ ಬಲ್ಲಿ ಅವ ಎಂದ ಆಯ್ತ ಉಳ ಹಿಡ್ದು ಬರ್ಪುಣೆ ಎಂದ್ ಪೊರ ಪೊರ ಅಂದು ಗಿನಿ ಗಿನಿ ಇಂದು ನಾಯಿ ತುನ ಉಳಾಯಿ ಬೋತುನೆ ಪರ ಇಲ್ಲದ ಲೈ ಗೈಸ್. ದತ್ತು ಸ್ವಾಮಿ ತುಲೆ ನನ್ನ ಮಾಲೆ ಬಾಡಿಯರ ಏರ್ಪುರ ಬಾಕಿ ಒಂಜಿ ಆರ್ಯ ಕುಡೊಂಜಿ ಅತ್ತಿಗೆನ ಎಲ್ಯ ಮಗಲು ಕೊಂಜಿ ಧ್ವನಿ ಬೊಕ್ಕೊಂಜಿ ಎಲ್ಲಿ ಅತ್ತಿಗೆನ ಎಲ್ಯ ಮಗಲು ಆರ್ಯನ. ಬೊಕ್ಕ ಮಲ್ಲ ಅತ್ತಿಗೆ ನಮಗೆ ಬೊಕ್ಕ ಎಲ್ಲಿ ಅತ್ತಿಗೆ ನಮಗೆ ಮತ್ತ ಉಳ್ಳೇರು ಬೊಕ್ಕ ಎನ್ನಮ್ಮ ಬೊಕ್ಕ ಬ್ಯಾಂಕ್ ಆರ್ಯ ಐನ ಪೊಪ್ಪಾಲ ಬ್ಯಾಂಗ್ಳೂರ್ದಾರ್ ಅರ್ನಲ ಅಕಲು ಈತ ಜನ ಬಾಕಿ ಉಳ್ಳೇರು. ಐನ ಆಜಿ ಜನ ಆತ ಆಜಿ ಜನ ತಪುಟ. ಐನ ಆಜಿ ಜನ. ಸಿಕ್ಸ್ ಮೆಂಬರ್ಸ್ ಬಾಕಿ ಉಳ್ಳೇರು. ಅಕಲು ನನ್ನ ಅಮ್ಮ ಇತ್ತೆ ಎಲ್ಲೆ ಬರುವಿರು ಬೈಯಾಗ. ನಾ ಬುಧವಾರ ಮಾತ ಒಟ್ಟಿಗೆ ಪಾಡುಣೆ ಉಂಡು ಮಾಲೆ. ಬೊಕ್ಕ ಎಲ್ಲಂಜಿ ಬೇಗ ಪೋಯರೆ ಆಪುನೊಂದು ಇರುಮುಡಿ ಕಟ್ಟುದು. ಅಂಚ ಗುರುವಾರ ಇರುಮುಡಿ ಕಟ್ಟುಣೆ, ಬುಧವಾರ ಬಾಕಿ ಇತ್ನಕ್ಲು ಮಾಲೆ ಪಾಡುಣೆ. ಇನಿ ರಾತ್ರಿ ಇಂಗ್ಲಿಗ್ ಪಲಾರ ಕಡಲೆ. ಎಲ್ಲ ಬಲ್ಪ. ಮುಖಾಕಲು ಮುಕುಲು ಬೈಯತ್ತು. ರಾತ್ರಿ ಸ್ಟೇ ಆಪುಣಿ ಅಲ್ಲ ಪೊಸ ಇಲ್ಲಲು ಪಂಡ ಮೂಲು ಬಲ್ಲಿ ಅತೆ ಉಂತೆರ ಪೂರ. ಅಂಚ ಅದು ಪೊಸ ಇಲ್ಲಲು ಸ್ಟೇ ಆಪುಣಿ ಎಲ್ಲು ಶರಣು ಮಾತಲ್ಲಿ ಇಪ್ಪೆರುಂಡು. ಅಂಚ ಅದು ಗೈ. ಹೇ ಗಾಯ್ಸ್, ಕೋಡೆಡ್ ದುಃಖ ದುಃಖ ಇಂಕ್ ವೀಡಿಯೋ ಮಲ್ಪೆರ್ನೆ ಆಯ್ಜಿ. ಒಂದು next day video ಮಾರ್ನಿಂಗ್ದ. ಇನಿ ಅಕ್ಲೆ ಸ್ವಾಮಿನಕ್ಲೆ ಪಲಾರಾಗ ಪದೆಂಜಿಲ ಸಜ್ಜಿಗೆಲ ಅಂಚ ಎಂಕ್ಲೆಗ್ಲ ಇಟ್ಟು ಯಾರ್ಂಡು ಅಂಡ ಇಲ್ಲದ ಕೆಲಸದಕ್ಲೆಗ್ ಉರ್ದುದ ದೋಸೆ ಕೊಡೆ ಕಡೆ ತೀರ್ದಿತ್ತೇನೆ ಇದು ಚಟ್ನಿ ಮಂತೆ. ಅಂಚತೆ ಇಲ್ಲದ ಅಡೆ ಪೋಂದುಲ್ಲೆ ಅಂಚ ಹಾಕೊಂಡತ್ತು ತುಲೆ ಸ್ವಾಮಿ ಇಲ್ಲ ಎಲ್ಲ ರೆಡ್ ಕಿನ್ನಿ ಸ್ವಾಮಿನಕ್ಲೆಲ್ಲ ಪೋಂದುಲ್ಲೇರು. ನಿಕ್ಲೆಗ್ ಇಲ್ಲದ ವೀಡಿಯೋ ತೋಜಾವೆ. ಇಲ್ಲದ ಬೇಲೆ ಒಡೆ ಮತ್ತ ಎತ್ತಂಡು ಏತು ಮುಟ್ಟ ಆನಂದ ಅತ್ತಿಗೆನ ತೂಲೆ. ಈ ವಿಡಿಯೋನು ಮಾತೆರ್ಲ ಸ್ಕಿಪ್ ಮಲ್ಪಂದೆ. ಛಾಯಾ. ಪರಾಪು ಜೋಡದ. ಪಿರಾಡ್ದ ಹೊಳೆ. ಒಬ್ಬ ದೆಪ್ಪೆರ ಉಂಡು. ಇಪ್ಪಡು ಇಪ್ಪಡು, ರಾತ್ರಿಗೆ ಕೂಡತ. ಒಂದು ಹಾಲ್ ಮೂಳು ಶೋಕೇಸ್ ದಿಯರ, ಶೋಕೇಸ್ ಗ್ಲಾಸ್ ಪಾಡ್ದು. ಒಂದು ಮಿಡ್ಲ್ ಡೈನಿಂಗ್ ಟೇಬಲ್ ಬ್ಯಾಕಾ. ಕಿಚನ್ ತೋಜವೇನು ಗೈಸ್, ಎಂಚಾತಂದು ಬಾರಿ ಶೋಕ್ ಆತನ ಕಿಚನ್ ಮಾತ್ರ. ತುಲೆ ಮಿತ್ತಗೆ ಗ್ರನೇಟ್ ಪಾಡ್ತೀನಿ. ಮಲ್ಲ ಉಂಡು ಕಿಚನ್ ಅತ್ತಿಗೆನ. ಒಂದು ಸಿಂಕ್. ಬೇಜಿನ್. ಬೇಸಿನ್. ಒಂದು ರೆಡ್ ಶೋಕೇಸ್, ಪಾತ್ರ ದಿಯರೆ. ಪಾತ್ರ ತಂದು ಗ್ಲಾಸ್ ಮಾತ ದೀಪುನವು, ಬೊಕ್ಕ ಡಬ್ಬ ಪೂರ ದೀಪುನವು. ರೆಡ್ ರೂಮು ತಾಪುಜಿ. ಒಂದೊಂಜಿ ರೂಮ್ ಗೈಸ್. ಮೂಲಿತ್ತೆ ಮುಕುಲು ವೃತ್ತ ಟಿಪ್ಪುಣೆ ಮೂಲೆ ಬೈಯಡ್ ಬತ್ತು ಶರಣ್ ಲೆಪ್ಪುನು. ಒಂದೊಂಜಿ ರೂಮ್. ಮುಲ್ಪ ಮಾತಾಡ್ತಾನಮ್ಮ. ಮೂಲ ಒಂದೊಂಜಿ ರೂಮ್. ರೂಮ್ ಉಡುತ್ತುಲ್ಲೆ ವಾರ್ಡ್ರೂಮ್ ಉಂಡು. ಡೋರ್. ಡ್ರೆಸ್ ಮಾತ ದೀಯರೆ. ಡೋರ್ ಉಂಡು. ಡ್ರವರ್. ಡ್ರವರ್ ದ ಲೆಕ್ಕ, ವಾರ್ಡ್ರೂಪ್ ದ ಲೆಕ್ಕ. ಸ್ವಾಮಿ ಇಂದು ಬನ್ನೋಡು, ಸ್ವಾಮಿ ಇಂದು, ಸ್ವಾಮಿ ತಿನ್ನಿ ಸ್ವಾಮಿ ನಕ್ಲೆ. ಇಂದು ಬ್ಯಾಕ್ ಮೂಲ ಡೈನಿಂಗ್ ಪೂರ ದೀಡುನೆ. ಡೈನಿಂಗ್ ಟೇಬಲ್. ಮೂಲುಡಿ ಡೈನಿಂಗ್ ದೀಪುನು ಗೈಸ್, ಡೈನಿಂಗ್ ಟೇಬಲ್. ಒಕ್ಕ ಬಾತ್ರೂಮ್, ಟಾಯ್ಲೆಟ್ ತೋಜತೆ ಬಾತ್ರೂಮ್ ತುಲೆ. ಪನ್ಪೆ ಪೂರ. ಮಸ್ತ್ ಶೋಕ್ ಆತಂದೆ ಟೈಲ್ ಪೂರ. ಸೂಪರ್. ಮ್ಯಾಚಿಂಗ್ ಉಂಡು ಮಾತೈಕ್ಲ, ಬಾರಿ ಪೊರ್ಲು ಆತಂಡು. ಬಾತ್ರೂಮ್ ಕಮಾಂಡ್ ಆತಂದು. ನೆಕ್ಸ್ಟ್ ಕಕ್ಕೂಸ್. ಇಲ್ಲೊಕ್ಕೆಲು ಮುಳು ಒಂದು 23ಗ್ ಇಲ್ಲೊಕ್ಕೆಲು ಉಂಡು. ಬೇಲೆ ಆತಜಿ ಟೈಲ್ಸ್ ದಕ್ಕಲ್ನ ಪೂರ. ಸ್ವಾಮಿ ಮಿತ್ತದ್ದು ಬಣ್ಣ ಶೋಕು ತೋಜುನದ ಫುಲ್ಲು. ನಮ್ಮ ಅಂದುಕೊಂಡ್ರು ಟ್ರೈಪಾಡ್ ಕೊಂಡ್ರು ಅದ. ಬಾಕ್ಸ್ ಇದೆ ಸಲ, ಒಂದು ಬಾಕ್ಸ್ ಇದೆ ಸಲ, ಇಂಜಿನ್ BMW engine. ಇಲ್ಲದ ಕೆಲಸ ಆತಜಿ ಗೈಸ್. ಮುಳು ಮಣ್ಣು ಪೂರ ಪಾಡ್ನುಂಡು. ಇನ್ನು ತಟ್ಟ ಅನ್ಪೆರುಂಡು, ಸೆಟ್ ಮಲ್ಪೆರುಂಡು ಗೈಸ್. ಪೂರ ಬಲ್ಲಲ್ ಬಲ್ಲೆ ಕಲ್ಲು. ಪೊಯ್ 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 ಪೊಯ್, ಮೆಲ್ಲ ಪೋಲೆ. ಏನು ನಾನೊಂಜಿನ ಬೋಂಡ ವರತ್ತ ಬೇಲೆ ಫಿನಿಶ್ ಆತು. ಇಂಚಿಡ್ದು ಬೋಡು ಫಿನಿಶ್ ಆದ್ ನಿಕ್ಲೆಗ್ ತೋಜಾವೆ ಇಲ್ಲದ ಎಂಚ ಲುಕ್ ತೋಜುನು ಇಲ್ಲದ ಅಂದ್. ಪೂರ ಬೇಲೆ ಫಿನಿಶ್ ಆದ್ ಒಂಜಿನ ವೀಡಿಯೋ ಮನ್ಪು ಪೈಕುಂದೆ ಕಂಟೆಂಟ್ ಗೈಸ್. ನನ ಪೋಪುನಿ, ಚಾ ಕೊರ್ದಾಂಡ ಅಕ್ಲೆಗ್. ಇಲ್ಲಗ್ ಪೋಪುನು. ಅಡೆ ರಡ್ಡ್ ಕಲ್ಲು ಪಾಡ್ರೆ ನೋಡು ಪಪ್ಪಡ. ಕಲ್ಲು ಪಾಡ್ಂಡ ಕಲ್ಲಿಗೆ ತೊರಿಪೊಲಿ ಆತಾ, ಜಂಪ್ ಮನ್ಪುನಾಗ. ಕುಕ್ಕು ಕುಕ್ಕು ಬುಡ್ತು ನಾನು ತೂತೊಲಿ ಆತಾ. ಮೂಲು ಬೂರು ನಿಂದ ಅಲ್ಲು ಕೊಡೆನ್ ಪೋತೆ ಮಿತ್ ಬರ್ತದೆ. ಮುಲ್ಲ ತೂದು ಬರೋಡು ಅಂದು ಮುಳ್ಳುದ ದೈ. ಓ ಅತ್ತು. ಕನ್ನಡ ತೋರಿತುಲ್ಲ ಗೊತ್ತಾಪ. ಒಂದ ಇದು ಮುಳ್ಳುದಯ್ಯ ಅತ್ತು ಸಾಯ್. ಇಂಜಿನ್ ಇಂಚ ಬಿ ಎಂ ಡಬ್ಲ್ಯೂದ. ಮೆಲ್ಲ ಪೋಲೆ ಸ್ವಾಮಿನಕ್ಲೆ. ಐಪ್ಲೆ ಐಪ್ಲೆ, ಪಾಡ್ ಪಾಡ್. ಬೊಂಡ ಬಲ್ಲೆ ಬಲ್ಯಾವ ಬಲ್ಯಾವ ಹೌದಾ? ಬೊಂಡ ಪಲ್ಲೆ ಹೋಯ್ತು ಕೊರ್ಪೆ. ಇನಿ ಪಂಡ ಮಕ್ಕಳು ಬತ್ತೀರು ಬ್ಯಾಂಗ್ಳೂರ್ದು, ಅಣ್ಣೆ ಅತ್ತಿಗೆ ಮತ್ತೆ ಬತ್ತೀರು. ಅಣ್ಣೆ ಎಲ್ಲ ಅಣ್ಣನ ಮಗಲ್ಲ ಮಾಲೆ ಪಾಡಿಯರು. ಬೊಕ್ಕ ಆರ್ಯ ಪಾಡಿಯಲ್ ಮಾಲೆ ಧ್ವನಿ ಮಾತ ಇನಿ ಪಾಡಿಯರು. ಅತ್ತಿಗೆನ ಜೋಕುಲು ಕಮ್ಮ ಬತ್ತ ತೀರ್ಕೋಡೆ. ಅಂಚ ಅಮ್ಮಲ ಇನಿ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಪೋತಿರಕ್ಲು ಮಾತ ಮಾಲೆ ಪಾಡಿಯರ ಐನಂಟೆಗೆ ಬೊಲ್ಪುಗು. ಇತ್ತೆನು ಇನಿ ಅಕ್ಲಿಗೆ ಪಲಾರ ಹೋಟೆಲ್ನೇ ಮಲ್ತು ಬರ್ಪೆ ಪಂಡೇರು. ಅಂಚ ಹನುಮಗಿರಿಕ್ಲ ಪೋದು ಬರ್ಪೇರು ಪಂಡ್ತಿತ್ತೀರು. ಅಂಚ ಯಾನು ಕೋಡೆದಂಗ್ಲಿಗೆ ಚಪಾತಿ ಇತ್ತು. ನಂಜ ಮಾಮಿಗೆ ಅಣ್ಣಗೆ ಮಾತ ಅಂಡು ಎನ್ನಲ ಅತ್ತಿಗೆನಲ್ಲ ಅತಿಜ್ಜಾನ ಪೂರ್ಣಿಮತ್ತಿಗೆ ಆತನಾಗ ವಿನಯನ್ನೇ ಬತ್ತೀರು. ತಾರಾಯಿ ಬೋಡತೆ ಎಲ್ಲ ಹಿರುಮುಡಿ ಕಟ್ನಾಗ ಮಾತ ಅಂಚ ತಾರಾಯಿ ದೆಪ್ಪೆರ ಬತ್ತೀರು. ಅಂಚ ಇತ್ತೆ ತೋಟಡುಳ್ಳೆ ಗೈಸ್. ತಾರಾಯಿ ದೆತ್ತಾನು ವಿನಯನ್ನೇ ಪೋಯಿರು ಪತ್ತೊಂದು ಒಂಜಿ ಗೋಣಿ ಒಂಜಿ ಇಲ್ಲಿಯ ಗೋಣಿಡಿ ಯಾನ ರಡ್ಡು ಪತ್ತೊಂತೆ. ಅಂಚ ಇದು ಬೊಂಡ ಬೊಂಡದ ಲೆಕ್ಕ ತಾರಾಯಿ ಮಸ್ತ್ ಮಲ್ಲಲ ಉಂಡು. ಚೆನ್ನಾನೈತೆ ಪೋಪುನಿತ್ತೆ ಬರಿಯರ ಆಂಡಕ್ಲು ಸ್ವಾಮಿನಕ್ಲು ಇಲ್ಲಾಗ ದೇವಸ್ಥಾನದ್ದು ಬೊಕ್ಕ ತಿಕ್ಕೊನಿಕ್ಲಿಗೆ. ಕೊಂತು ಪಾಡಿಯರು ಮೂಲು ವಿನಯಣ್ಣೆ ತಾರಾಯಿನ ಇನ್ನೇನು ಕೊಂಡಪ್ಪೇನಿಲ್ಲ ಈ ತಾರಾಯಿನ ಪಿದಾಡಿಯರು ಅಡ ಪಂಡೆ ಪೋಲೆ ಇರಂದು ಬರ್ಪ ಬಿರಾವಡೆ. ಅಂಚ ಸ್ವಾಮಿ ಶರಣಮಯ್ಯಪ್ಪ. ಅಂಡಮ್ಮ ಅಂಡ ಸ್ವಾಮಿ. ಸ್ವಾಮಿ ಮತ್ತೆರು ಸ್ವಾಮಿ ನಕ್ಲು ತುಲೆ. ಹರಿ ಸ್ವಾಮಿ ಹರಿ ಓಂ. ಆರೋಲೇರು. ಬೊಲಂತೆಂಡು. ಸ್ವಾಮಿ ಕನ್ನ ಸ್ವಾಮಿ. ಅಕಲ ಮುರಣಿ ಮಲ್ತತೆ. ಆರೆ ಏ ಪಡ್ಲ ಒಂಚೂರು ಏ ಪಾತುಂಡ್ಲ ಅರೆಗ್ ಬೆಚ್ಚ ಕಿನ್ನಿ ಸ್ವಾಮಿಗೆ. ತೋಟದ ಮಾತ ಬತ್ತದು, ಚಪಾತಿ ಮಾತ ಕಾಯ್ತದು ತಿನ್ನದಾಂಡ್ ಗೈಸ್. ಇತ್ತೆ ಮಧ್ಯಾಹ್ನಗ್ ಪ್ರಿಪರೇಷನ್ ಒಂದುಂಡು. ಇನಿ ಮಧ್ಯಾಹ್ನಗ್ ಸ್ವಾಮಿಲೆಗ್ ಮೂಲು ಇಲ್ಲು ಬುಡ್ ಬುಡ್ ಬುಡ್ಪುನೆಲ ತಾ. ಅಂಚೆತ್ತೆ ಮಧ್ಯಾಹ್ನಗ್ ವನಸ್ ಮಾತ ರೆಡಿ ಮಂತೊಂದುಲ್ಲೆರ್. ಅತ್ತಿಗೆಲ ಅಮ್ಮಲ ವ್ರತ ಆತಾಕ್ಲೆಗ್ ಅಂಚ ಸ್ವಾಮಿನಕ್ಲೆ ರೆಡಿ ಮಂತೊಂದುಲ್ಲೆರ್. ಮಧ್ಯ ಬಯ್ಯಾಗ್ ಇಲ್ಲು ಬುಡಿಯೆರೆ ಇನಿ ಮುಲ್ಪ. ಮಧ್ಯಾಹ್ನಗ್ ಇನಿ ವೈಟ್ ರೈಸ್ ಬೊಕ್ಕ ಬಾಯ್ಲ್ಡ್ ರೈಸ್, ಬೇಲೆ ಸಾರು ಬೊಕ್ಕ ಕುಕ್ಕು ಚಂಡೋರ್ಲಿ ಬೊಕ್ಕ ಬಟಾಟೆ ಆಜಾವುನೆ ಆಜಾತೇರು ಆಜಾವೊಂದು ಇತ್ತೇರು ಬಣ್ಣಾಗ ಇತ್ತೆ. ಯಾನ್ ಬೋರು ಪಾಡ್ರೆ ಅಂಡೇರು ಮಿತ್ತಿಲ್ಲದಡೆ ನೀರಿಗೆ ಅಂಚ ಬೋರು ಪಾಡ್ರೆ ಅಂದ್ ಬತ್ತೆ. ಅಮ್ಮಲ ಅತ್ತಿಗೆಲ್ಲ ಅಡಿಗೆ ಅಂತ ಉಲ್ಲೇರು. ಸರಿ ಅಣ್ಣ, ನಿಕ್ಲಿಗ್ ಬೊಕ್ಕ ತಿಕ್ಕುವೆ ಮಧ್ಯಾಹ್ನ. 5 ಗಂಟೆಗೆ ಪೋದು ಮುಲ್ತು ಪೋಯಾರತ. ಪೋತು ಅವಳು ದೇವಸ್ಥಾನ ಸುತ್ತು. ಒಂದು ದೇವ್ರ ಪೂಜೆ ಅಂತ ಒಂದು ರಾತ್ರಿ ಐನ ರೆಂಟ್ ಆಗ್ತದ. ಅಂಚ ಐನ ರೆಂಟ್ ಆವು. ಸುತ್ತು ಸುತ್ತು ಮಾತ ದೇವರುಗಳು ಕೈ ದೇವರುಗಳು ಕೈ ಮುಗಿಯ. ಕೈ ಮುಗಿತು ಬುಕ್ಕ ಕೈ ಮುಗಿತು ಹೊತ್ತದು ಗುರುಸ್ವಾಮಿ ಅವರಿಗೆ ಮಾಲೆ ಪಾಡಿ ಸಾರಿ ಮಾಲೆ ಪಾಡ್ದು. ದೇವಸ್ಥಾನ ಅಡೇನ? ದೇವಸ್ಥಾನ. ಉಳ್ಳಾಯ ಉಳ್ಳ. ಪಂಡ ತಂಗಟ್ಟೆ. ದೇವೇರ್ನ ಇದ್ದೂರೇನಾ? ಇದ್ರೆ ದೇವರನ್ನ ಇದ್ರು. ಪಿದೆ ಎತ್ತು ದ್ವಾರದ ಪಿದೆ ಎತ್ತು. ದೇವರನ್ನ ಇದ್ದೂರೆ. ಅಂಚ ಮಾಲೆ ಪಾಡ್ದು ಸುತ್ತು ಹೊತ್ತ ಬುಕ್ಕ ಸ್ವಾ ಸರ್ನಳೆ ಪೆರಿತು ನಡ್ಪಲ ಸರ್ನಳೆತ್ತ ಮತ್ತು ಆಗ್ತು ಸುತ್ತು ಹೊತ್ತ ಬುಕ್ಕ ವೆಂಕಟರಮಣ ದೇವಸ್ಥಾನ. ಅಡೆ ಪೋಯರಾ? ಅಡೆ ಪೋಯ. ಅಲ್ಪ ಪೂತು ಅಲ್ಪಲ ಕೈ ಮುಗಿತು ಬತ್ತದು ಹನುಮಾನ ಕಿರಿಗಿಂಚರ. ಹನುಮಗಿರಿಕ್ ಬರ್ತಾರೆ. ಹನುಮಗಿರಿಗೆ ಹೋಯ್. ಈಶ್ವರ ಮಂಗಿಲ. ಈಶ್ವರ ಮಂದಿರ ಅಲ್ಪ ಬ್ರಹ್ಮಾಸದ ದಿನ ಬಾರಿ ಎಂದು ಅವನುಂಡು. ಆಯ್ತು, ಮಿತ್ತು ಬೋಯ್ಜಾರ ರಾಮನ. ಮತ್ತೆ ಅರ್ಧ ಹೋದ್ರ ಅಲ್ಪ ದಾಳ ಆತ ಜೀವಂತ ಅಂದು ಆತ ಅಲ್ಲೆಗೆ ಹೋಗಿ. ತೂಯರ ಹನುಮಂತ ದೇವಸ್ಥಾನ? ಹಾಂ, ದೇವಸ್ಥಾನ. ಎಂಕಲ ಮಲ್ಲಾಗ ಪೋನಾಗ ಪೋಂದಿಪ್ಪು ಅಡಿ ದುಂಬು ಸತ್ಯನಾರಾಯಣ ಪೂಜೆ ಇಪ್ಪುನಾಗ. ಅಂಚ ಅವಳು ಅವಳ ಕೈ ಮುಗಿ ಚಹಾ ಪರ್ಯ ಹೋಟೆಲ್ ಅಲ್ಪ ತರಕಾರಿದ ಚಾಯ್ ಪರ್ಯ ಅಂತಾರೆ ಹೋಟೆಲ್. ವಾಂಡ್ ಬೊಕ್ಕ ಬತ್ತಾರೆ. ಚಹಾ ಪರ್ಯ ಬತ್ತ ಸೀದಾ ಗಿಡ ದೇವಸ್ಥಾನ ಪೋಯ, ದೇವಸ್ಥಾನ ಬತ್ತ. ಒಡೆ ಹಿಡೆ ಬೋಯರ ಸುಬ್ರಹ್ಮಣ್ಯ ಉಚ್ಚಾರ. ಆಡೆ ಹೋಯ್ಚ ಪೋಟ ಅಪ್ಪ. ಕೋಡೆ ಪೋತೇರು ಪೋತ್ಪೇರು ಅರ್ ಪೋಂದಿಪ್ಪೇರು. ಅಂಚ ಅವಳು ಒಂದು ಉಂಡು ಇರುಮುಡಿ ಕಟ್ಟುಂಡು ಅಯ್ಯಪ್ಪನ ಒಂದು. ಹಲ್ಲುಂಡು. ಅವ ತಲ್ಲಿ ಅಲ್ಪ. ಅಲ್ಪನೆ ಅದು ಈ ಮೇಟ್ರೆ ನಾಗನಂದು. ಕೇಂಡೇರು ದೀಪ ನಮ್ಮ ಕೇಂದ್ರ ಅಲ್ಪ ನಂಗೆ ಅಂದು ಬಂಡೆ ಪೆರಿಯ. ಅಲ್ಲೇ ಕರಿಸರ್ತಿಲ್ಲ ಇತ್ತನಗ್ಲಿ. ಅಂಚ. ಅಡಿಡಿ ಪೂಜೆ ನಾಗನ. ಹಾಂ, ಸುತ್ತ. ಬಟ್ ಕೊನ ಕಟ್ಟೆ. ಅವಳು ಪಿದೆ ಆಯ್ತವು ನಾಗನ ಅಯ್ಯಪ್ಪನ ಬರ. ಅಯ್ಯಪ್ಪ ಅಂಚ ಆತ ಬೊಳ್ಪುಗು ದೇವಸ್ಥಾನ ಬಾಕ್ಲಿ ಇಪ್ಪಿರಗ. ದೆಪ್ಪಿರುದ ಮಲ್ಲ ದೇವಸ್ಥಾನ ತಮ್ಮ. ದಿಪ್ಪಿರು ಬೇತೆ ಸ್ವಾಮಿನಕ್ಲಿ ಇತ್ತಿರು ಕೈ ಮುಗಿರತ್ತನಕ್ಲಿ. ಅಂಚ ಅಂಚ ನಿನ್ನ ದತ್ತು ಸ್ವಾಮಿ ದಾಯ್ತ ಬರ್ಪುನಿ ದೇಕೊಂಡ್ರಿಗೆ ಅಂಚೆ ಒಳ್ಳ ಒತ್ತು ಅಂದು ಗುರುಸ್ವಾಮಿ ಓದ್ಲಿ ತೊಂದರೆ ಮುಖ ಅದು ನೀ ಕೇಟುಂಡಿನಿ. ಕೋಡೆಲ್ಲ ಎಕ್ತನು ಅಂತ ಎಲ್ಲಿ. ಕೇಡು ಉಂಡು ನೀ ಒಳ್ಳೆದಾ ಆಯ್ತು ಜೋಕ್ಲೊಟ್ಟಿಗೆ. ಅಂಚ ಆಯ ಅವಳಿ ಹೋವೆ ಮಿತ್ತಡೆ ಅನ್ಪಿ ಅಪ್ಪಪ್ಪ ಗೊತ್ತೇ ಬಿಡ್ತು ಪೇಂಗ್ಲ ಹೋಯ್ತದ್ದು ಬತ್ತರ ಬಲ್ಲೆ ಮಗಪ್ಪ ನಾನು ನಾನು ವರ ಅನ್ಪಿ. ಮಧ್ಯಾಹ್ನ ದುಃಖ ಇಟ್ಟು ದುಃಖ ಇಂಕ್ ಲಾಗ್ ಮಲ್ಪೆರ್ಲ ಆಯ್ಜಿ. ಇತ್ತೆ ಇತ್ತೆ ಕೂಡ ಬಯ್ಯದ ಪೂರ ಆಂಡ್ ಪಲ್ಲ ರೆಡಿ ಮಲ್ತೀರ ಅತ್ತಿಗೆ ಲಮ್ಮಲ. ಇನಿ ಗೋಧಿ ಗೋಧಿ ರಾಗಿ ದೋಸೆ ಬೊಕ್ಕ ಉಂದು ಕ್ಷೀರ ಉಂಡು, ಕೇಸರಿ ಬಾತ್ ಸ್ವೀಟ್ ಬೊಕ್ಕ ಪದಿಂಜಿ ಉಂದು ಪದೆಂಜಿ ಮಲ್ತುದೆರ್ ಒಗ್ಗರಣೆ ಬೊಕ್ಕ ಆತೆ. ಇನಿ ಬಲಾರ ಮೊದ್ಲು ನಾನು ಐತೆ ಪೊಸ ಇಲ್ಲದಡೆಗೆ ಪೋತೇರು ಅತ್ತಿಗೆ ನಲ್ಲು ಶರಣುಲು ಎತ್ತದ್ ಮೀದು ಶರಣುಲು ಎತ್ತದು ಕುಡ ಇಂಚಿಗೆ ಬರ್ಪೇರು ಮೂಲು. ಬೊಕ್ಕ ಉಂದು ಇಲ್ಲು ಬುಡ್ದು ಬುಡ್ದು ಕೊರ್ಪುನ ಕಾರ್ಯಕ್ರಮ ಉಂಡು. ಇಲ್ಲು ಬುಡ್ದು ಕೊರ್ಪುನ ಅಂಚ ಇತ್ತೆ ಬರುವೆರ್ ಶರಣುಲು ಎತ್ತದು. ಅಮ್ಮ ಇತ್ತೆ ಪೋಯೆರ್ ದೋಸೆ ಮೈತದು ಅಂಚ. ತರೆಲ ಇತ್ತೆ ರಡ್ಡ್ ಹೊರ್ತು ಮೀಪುನ ಇರ್ತಾರ ತರೆಲ ಉಂಗುಜಿ ಗೈಸ್. ಇನಿಲ ರಡ್ಡ್ ಪೊರ್ತು ಮೀಯೆಜಿ, ಕುಜಲ್ಲ ಮಸ್ತ್ ಉದುರುಂಡು. ಬೊಕ್ಕ ನನ ಮೂಲು ಒಂಚೂರು ಮೂಲುಲ ಆರತಿ ಮಾತ ಮಲ್ಪೆರಪ್ಪೊಡು ದೇವಿ ದೀಪ ಪೊತ್ತತ್ ಮೂಲ ಎಲ್ಲಿ ಒಂಜಿ ಪೂಜೆದ ಲೆಕ್ಕ ಇಪ್ಪೊಡು ಅವು ಆದ್ ಬೊಕ್ಕ ಪಲಾರ ತಿನ್ಪೆರ್ ಅಂದ್ ತೋಜುಂಡು ಐಟ್ ಬೊಕ್ಕ ಕುಡ ಮೀದ್ ಪೋಪುನೆ ಪೂಜೆ ಇಪ್ಪುರೆ ಬೊಕ್ಕ ಪೋನಾಗ ತಿರ್ಗ್ ತೂಯೆರೆ ಇಜ್ಜಿಗೆ ಸೀದಾ ಪೋಪುಂಡು ಎಲ್ಲೆ ಬೊಕ್ಕ ಮಹಾಲಿಂಗೇಶ್ವರ ದೇವಸ್ಥಾನ ಇರುಮುಡಿ ಕಟ್ಟುನು ಅಂಚ ಬೊಲ್ಪುಗು ಏಲಂಟೆಗ್ ಇಪ್ಪು ಎಂಕ್ಲೆ ಪೋಯೆರೆ ಅಕ್ಲೆ ಬೇಗ ಪೋಯೆರೆ ಇಪ್ಪು ನನ ಬೊಕ್ಕ ತಿಕ್ಕುವೆ ಅಕ್ಲು ಬತ್ತಿ ಬೊಕ್ಕ. ಪಪ್ಪ ಪಪ್ಪ ಸ್ವಾಮಿ. ಆವಾಗ ಆದಿ ಸ್ವಾಮಿ ದಿಪ್ಪೇರು. ಅಯ್ಯಪ್ಪ ನಿನ್ನ ಅಯ್ಯಪ್ಪ ನಡು ಸೈಡ್ ಮಾಡ್ತಿದ್ದೆ. ದತ್ತು ಸ್ವಾಮಿ ಸ್ವಾಮಿಗೆ ಸೋಕ್ ಪತ್ತಲೆ. ಪಡಿ ಒಂದು ನಂಬ್ತೆ. ಕನ್ನಡ ಮಾತಾಡುವ ನಂಬಿ ಕನ್ನಡ ಮಾತಾಡುವ ಅಂತ. ಸ್ವಾಮಿ ಸ್ವಾಮಿಯೇ ಶರಣಂ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರು ಶರಣ ಪೊನ್ನಯ್ಯಪ್ಪ. ஒன்னாம் திருப்படி நம சிவப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி எல்லாதரு சரண பொன்னையப்பா. ரெண்டாம் திருப்படி நம சிவ சிவ சுத சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி எல்லாதரு சரண பொன்னையப்பா. மூணாம் திருப்படி நம சிவ சிவ சுத சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி எல்லாதரு சரண பொன்னையப்பா. நாலாம் திருப்படி நம சிவ சிவ சுத சரண பொன்னையப்பா, ஐயனே பொன்னையப்பா, சுவாமி எல்லாதரு சரண பொன்னையப்பா. அஞ்சாம் திருப்படி நம சிவ சிவ சுத சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி எல்லாதரு சரண பொன்னையப்பா. ஆறாம் திருப்படி நம சிவ சிவ சுத சரண பொன்னையப்பா, ಸ್ವಾಮಿ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ಏಳಾಂ ತಿರುಪಡಿ ನಮ ಶಿವ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ಎಟ್ಟಾಂ ತಿರುಪಡಿ ನಮ ಶಿವ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಅಯ್ಯನೆ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ಒಂಬದಾಂ ತಿರುಪಡಿ ನಮ ಶಿವ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಅಯ್ಯನೆ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ಪತ್ತಾಂ ತಿರುಪಡಿ ನಮ ಶಿವ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಅಯ್ಯನೆ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ಹನ್ನೊಂದಾಂ ತಿರುಪಡಿ ನಮ ಶಿವ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ಮೂರ್ನಾಂ ತಿರುಪಡಿ ನಮ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಅಯ್ಯನೆ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. ನಾಲಾಂ ತಿರುಪಡಿ ನಮ ಶಿವ ಶಿವ ಶುದ್ಧ ಶರಣ ಪೊನ್ನಯ್ಯಪ್ಪ, ಸ್ವಾಮಿ ಪೊನ್ನಯ್ಯಪ್ಪ, ಅಯ್ಯನೆ ಪೊನ್ನಯ್ಯಪ್ಪ, ಸ್ವಾಮಿಯಲ್ಲಾದರೂ ಶರಣ ಪೊನ್ನಯ್ಯಪ್ಪ. அஞ்சாம் திருப்படி நம சிவ சிவ சுத சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி அல்லாதரு சரண பொன்னையப்பா. ஆறாம் திருப்படி நம சிவ சிவ சுத சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி அல்லாதரு சரண பொன்னையப்பா. பதினேழாம் திருப்படி நம சிவ சிவ சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா, சுவாமி எல்லாரும் சரண பொன்னையப்பா. சத்யாம் படியே திவ்யம் படியே 18ஆம் படியே சரண பொன்னையப்பா, சுவாமி பொன்னையப்பா, ஐயனே பொன்னையப்பா. சரணையப்பா, சரணையப்பா, சரணையப்பா. ஓம் சுவாமியே சரணையப்பா. சரணையப்பா. ஓம் ஸ்ரீ ஹரிசுதானந்த சித்தனையப்ப சுவாமியே சரணையப்பா. ಒಂದು ನೆಕ್ಸ್ಟ್ ಡೇ ಲಾಗ್ ಗೈಸ್. ದೊಮ್ನಾನಿತಾವು ಇಲ್ಲ ಬಡ್ದು ಅಕ್ಲು ನೆಕ್ಸ್ಟ್ ಡೇ ಇರುಮುಡಿ ಕಟ್ಟದು ಪಿದಡಿಯರು ಇತ್ತೆ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗೈಸ್. ನನ್ನ ಪೋಪುನಿ ಶಬರಿಮಲೆಕ್ ನನ್ನ ರೀಚ್ ಪುನಿ ಅಕ್ಲು ಸಂಡೇ ನನ್ನ ವಾಪಸ್. ಓಕೆ, ಇನಿತ ಲಾಗ್ ಈತೆ. ಇನಿತ ಲಾಗ್ ಇಷ್ಟ ಲೈಕ್ ಮನ್ಪಿ, ಶೇರ್ ಮನ್ಪಿ, ಕಮೆಂಟ್ ಮನ್ಪಿ.